समधिक जयशवा नन्ना मंगम विश्वराव जंगुबाई ಚಾನಲ್ नेंडु मोमटू जनरम मंडल कवाल ग्राम पंचायत इगे चांदेकर आत्रमुर दादापु 631 ఎకరాలకున భూమి మంతా తొల్లె గోండవాన కిల్లా మనకే చంద్రపూర్ నాగ్పూర్ సిర్పూర్ ఈను కిల్లా మనకే ఇది మావ కవ్వాల్ ఏరియన్వలు చాందేకర్ ఆత్రముర పరిపాలన జరుపుతా అది పరిపాలన కాలంనగా ఆత్రం మహదు ఇన్వలు పొరల్ మొత్తర్ ఓన్ పొరో దాదాపు 631 ఎకరాలకున భూమి మంతా అహనే సర్వే నంబర్ బదలితకే 112 పస్లీ నంబర్ 1345 ಪಸ್ಲಿ ನಂಬರ್ ಮಂತ ಇದು ಹೀಗೆ ತೇನ್ತೆರ್ ಮೊದಲು ಇವು ರಾಜ್ಯಾಲ್ಕು ಇವು ತೇನ್ತೆರ್ ಮೊದಲು ಚಾಂದೇಕರ್ ಆತ್ರಮುರ ಪೆರ್ಸಾಪೇನ್ದಾಗೆ ಜನ್ಮ ಆತ ತೇನ್ಕ್ ಮೊದಲು ಮೊಮಟಗೆ ಹೀಗೆ ಪೇನ್ ಕೀತೆರು ಹನುಮಂತನಮಂತ అని మహాదేవన ఈను మసమాల్కు ఇవి సంధిమంత ఇವು యాదీమంత ఇవి సంధిమంత ఇగే నాలో సగనూర్ ఇంకా సోర్యాల్ దార్యాల్ ఆత్రమూర్ చాందేకర్ ఆత్రమూర్ సోర్యాల్ దార్యాల్ సంధిರಿಗೆ ವಾಸಿ ಬೀರೆ ಮಾತೇರ್ ದಸರಾ ಕೀತೇರ್ ನೇಂಡು ತೇನ್ತೆರ್ ಮೊದಲು ಸಿರ್ಪುರ್ ತಗ ಇಂಕೆ ಪೆರ್ಸಾಪೇನ್ ಮಂತ ತಾನ್ತೆರ್ ಮೊದಲುಗೆ ಚಾಂದೇಕರ್ ಆತ್ರಮುರ ಪೆರ್ಸಾಪೇನ್ದಾಗೆ ಜನ್ಮ ಆತ ಇಂಜರೆ ಹೀಗೆ ವೆಡಿಲ್ಕು ಹೆಚ್ಚರ್ ಮಂತೇರ್ ಹೀಗೆ ಗುಟ್ಟ ಮಂತ అని ಆಗ ಪೊರೋ ಪೆರ್ಸಾ ಬಂಡ ಮಂತ ಯಾದಿ ಮಂತ ಮಾಗಿರೆ ಆಗ ತರ್ಗವಾಯುವಕ್ ಮಂತ ಅಚ್ಚೋರ್ ಡಗುರಾಗ ಒಂದು ಸೆಲೆ ತೆಗಿರೆ ಒಂದು 100 ಮೀಟರ್ಸ್ ಮನ ಅಂತ ಡಂಗಾಲ್ ಅಚ್ಚೋರ್ ಡಗುರು ಆ ಜಾಗ ತಗ మాకు సొన్లేగిరి కట్టినమంతా ఆ తొల్లే అచ్చూర్ ఆగ సొంజి పెరసపేంద పూజా కీసి తాను మళ్ళా చొకటి చంచి కీసి బూడ్ రైందిర్ ఇచోర్ డగుర్ మావ టీకానమంతా నేడు తాను మరుంగ్ వాకనే నేడు మా ఊరు చాందేకర్ ఆత్రమూರಿಗೆ వాసి పూజ కీసారు మంతేర్ జై que tiene bate, ¿no?
बारे नहीं बात नहीं डई हाँ बीर साहब राजाल के हाँ शनिवार इतने ऊर्मंत नाड़ी नाड़ी मुंदे वच्चिनामंत मोक बाना अंतयो लक्कीते
వరట్లా ఇంత వరకు ఉరుసు అవుతాం పక్కకి ఇద్దనగా వారంపల్లి మంత కవ్వాల్ కవ్వాల్ మంత ఇగట రందీర్కు జై సేవ అన్న మంగం విషమరావు జంగుబాయి ఛానల్ నేడు ಮೊಮ್ಮಟ್ಟಿಗೆ మా ఊరు ಕೊಯ್ತೂರು ಬಚಲೈ ನಕ್ಕನಿಗೆ ವಾಸಿ ಮೇರೆ ಮಾತೇರ್ ಹೀಗೆ ಆತರಮುರ ಇದಕ್ಕೆ ಚಾಂದಕರ್ ಆತರಮುರ ತೊಲ್ಲೆ ಮಹಾದೇವಲ್ ಇದಕ್ಕೆ ಹನುಮಂತಲು ಹೀಗೆ ಇದು ಮಂದಿರ್ ಮತ ಈಗ ಮೇಟಗ ಸೂಡ್ಸೇರ್ ಮಂತೆ ನಮ್ಮ ಆತರಮುರ ಪೆದ್ದಲ್ಕಿಗೆ ಚಂದೂರು ಸೋಕ್ಸೇರ್ ಮಂತೇರ್ నేడు దసరా ఇంజరే ఇగే మావ గోండవానతగా కొయ్తూరు 4 సగనూరు ఇగే మీరే మాతే 4 సగనలు ಆತರಮುರ ಚಾಂದೇಕರ್ ಆತರಮುರ ಇಗೆ ತೊಲೆ ವಸತಿ ಮತ ಇದಕ್ಕೆ ಬಸ್ಕೆ ತೊಲೆ ರಾಜಲಿರ ಕಾಲಂನ ಮನೆಗೆ ಇಗೆ ಪೆರ್ಸ ಗುಡಿ ಮತ ಇಗೆ ಮೊತ್ತము ಈ ಬಂಡಾಂಗ್ ಸೂಡ್ಸೇರ್ ಮಂತಿ ತೀರ್ನ ಮೊತ್ತము ಬೆಂದ ಹಾಕಿ ಆತ ಅಗ ಸೂಡ್ಸೇರ್ ಮಂತಿಟಾಗ ಬಕ್ಲೀಡವುಗ್ ಮಂತ నేడు మావ కడుకొని దిస్వాకనే ಬೆಂದ ಹಾಕಿ ಆತ ಈತಲು ಮಾವ ಪೂರ್ವ ಚರಿತ್ರ ಮತ ತಾನ್ నేడు ಏತುಕಿಸಿ ಮಾವ ತೊಲಿತ ಮಾವರು ವೆಡಿಲ್ಪನ మా రాజా ఖాన్ దాంత ಮತ್ತೈಗೆರೆ ಏತುಕಿಸಿ నేಡಿಗೆ ವಾಸಿ ಪೂಜೆ ಕೀಸರ್ ಮಂತೇರ್ ಇತಕ್ಕೆ నేಡಿಗೆ ಕೇಳ ದಿಸ್ಸರ್ ಮಂತ ಈಗ ಬೋರೆ ಮಾಯನಲ್ಲಿರ್ ಮಚ್ಚಲು ಬೋರೆ ಮಚ್ಚಲು ಇತ ದಿಶಾಂತಪತಿ ಹೀಗೆ ఉంది రాజధాని ఉంది పెర్సా ಇದು ಮತ ಮಂತ ಈಗ ಆರ್ವಾಲ್ಕ್ ಮಂತ ಈಗ ಸೋಡ್ಸರ್ ಮಂತಿ ఉంది ದಿಸರ್ ಮಂತ ಹನುಮಾನ್ ಮಂದಿರ್ತ ಹೀಗೆ ಸಲಿತಕ್ಕೆ ಬೆಂದ ಹಾಕಿ ಆತ ಮೊತ್ತము ಇದಕ್ಕೆ ತೊಲೆ ರಾಜಲ್ಲಿ ಮನೆ ಕಡ ಹೀಗೆ ಪೆರ್ಸ ಗುಡಿ ಮತ್ತ ಮಂದಿರ್ ಮತ್ತ ಇನ್ಕೆ ಊರೂರು ಮರ್ಕ್ನೂರು ಮರ್ಕು నేడు ವಾಸಿಗೆ ದಸರತ ಪೂಜೆ ಕೀಸರ್ ಮಂತೇರ್ ಇದು ಹೀ ನಿಲ್ಸಿ ಮನವ ನಾಲ್ಕು ಕಾಕೊಂಡು ತಾಂಡಿ ಯಾವಾಗಿನ ವಲಿ ಮಂತಂಗ ಇದು ಮಾಡತ್ತ
మీ బత పొరలు ನಾವು ಆತ್ರಂ ರಾಜು ಆತರಾಮ್ ರಾಜ್ ಬದ್ನಾರ್ ನೆಟ್ ನೆಟ್ನು ತಿಗೆ ಈಗ ಪೇನ್ ಕಿಯನ್ ಲಾಸ್ ಬಾರಿ ಬಾತಿಟ್ ಇದು ಬತಲ ಅಂದಿತ್ತ ಇದು ಮಾವು ಪುಟ್ಟಿ ಬಣ್ಣ ಈ ಮಾವು ತೊಲೆಗೆ ಪೇನ್ ಪೆರ್ಸಪೇನ್ ಈಗೇನು ತಯಾರಾತ ಈಗೇನು ಮತ್ತೇನು ಮಾವು ಅದು ಮಾತ್ರ ಮಾವು ಕೊಂಡು ನಮ್ಮದಾಗ ತೊಲೆ ನೆರುಸೆ ಮತ್ತೆ ಈಗ ನಮ್ಮ ಬತ್ತಾಲ್ ಬೇನ್ ಆತಾಯಿ ಮಲ ಊರು ಹೊರರಾಸಿ ತೋಡಿಕೆ ಈ ನಾಸಿ ತಾಕ್ಸರ್ ಮನೆಗೆ ಮಲ ಮಾವು ಬೆಳಿಲ್ಕು ತೋಸ್ತೆಗೆ ಆ ರೀತಿ ಏನು ಮಾತು ನಿನಗೆ ಏನೈತಿಗೆ ನೀನು ತುಂಗ್ಸೇರ್ ಮನೆ ತಾನ ಚರಿತ್ರ ಒಂದು ತೆಣಸಿ ನನ್ನೊಂದು ಇದ ಕಾಮ್ ಕೀತೆ ಕರೆ ಇದು ಅಂತ ನೀನು ಒಂದು ಇದರ ಕರೆ ಮಾತಿಗೆ ಆ ಪೇನ್ ಕುಂಪಿಸಿ ಕಾಮ್ ಕೀತೆ ಮಾವಂಗೆ ಕಾಮ್ ಕಾತಾ ಬಾನ್ ಕೀತೆ ಬಾನ ಆನೆ ಭೂಮಿ ಕುಂತೆ ಬೇಂತೆ ಕೀ ಮುಂಗಿ ದಾಕ್ಕೊಂಡ್ ಕೂಡ ಹುಟ್ಟಿ ಬಂಡ ಬಾರಿ ಅಂತಿನ ರೀತಿಗೆ ವೀರ ಚಾಂದಕಾರ್ಗನ ತೊಲಿತ ಪಿಡಿತಂಗ ಗಡೆ ಮಾನೆಗೆ ಹೀಗೆ ಪುಟ್ಟಿತಾಗ ವೀರ ಸಲ್ಲೆ ಪುಡುತ್ತ ಹೀಗೆ ಉಂದಿ ಸಲೆ ನಾಲೊಂದು ಸಗನ ಸಲೇಮಂತ ಹೀಗೆ ವೀರ ಚಾಂದಕಾರ್ಗನ ಪುಡ್ತಾ ಇನ್ಕೆ ಸಲ್ಲೆ ಅದು ಸಲೆ ತಪ್ಪ ಏನು ಬ್ಯಾಂಕಿಂಗ್ ಬಗ ಮಂತೈತಿಗೆ ಸಿರಿಪೂರ್ ತಗ ಕಾತಿಗೂಡ ತಗ ಮಂತ ಅದೇ ಪೇನು ಈಗ ಏನ್ಕೆ ಅದೆಲ್ಲ ಸಿದ್ಧೇನು ಇಂತಕ್ಕೆ ಪುತ್ತಿ ಬಂಡ ಇಜರ್ತೇನು ವೆಡಿಲ್ಗೆ ವೇಸ್ತಾ ಗೋಷ್ಠೇನು ಅದು ಅದನ್ನ ತಾಕು ಸೇರಿನ್ಕೆ ಮೋಟು ತಾಕು ಸೇರು ವಾಸೇರು ಮಾಡ ತಕ್ಕೆ ಬಸ್ಗೆ ಅಂದಾಜ అంజరీతకి దాదాపు చూడకి 293 సంవత్సరాల గోష్ఠి దీనికి మాకు కరే మాత దాంతో మనకి హాಸ್ಪಿಟಲ್ ಮಂತಾಯಿ ಕರೆ ಮಾತು ಗೊತ್ತೇ ಮೊದಲು ಈಗೇನು ಮತ್ತ ಏನೇ ಪುಟ್ತಾಯಿ ಮಾನ್ಲಿ ಮತ್ತೆ ರೀತಾವ ಮತ್ತೆ ಆತರ ಮೂರು ಮತ್ತೆ ರೀತಾವೆ ಹಿಂಗೆ ಕವಾಲ ಬ್ಯಾಂಕ್ ಗ್ರಾಮ ಪಂಚಾಯತಿ ಜನಾರಂ ಮಂಡಲ್ आणि ಮಂಚಿರ್ಯಾಲ ಡಿಸ್ಟಿಕ್ ತೆಲಂಗಾಣ ರಾಷ್ಟ್ರಂನಾಗ ಇದು ಮಂತ ಇದು ಮೇನ್ ರೋಡ್ ತಲ್ ಜನಾರಂ ಮೇನ್ ರೋಡ್ ತಲ್ ಇದು ಕವಾಲ ಮೇನ್ ರೋಡ್ ತಲ್ಲಿಗೆ ಸಿಎಂ ಕಿಲೋಮೀಟರ್ ಲಂಗ್ ಮಂತ ಬತ ಪಾಡಿ ಬಾಯಿ ಎರಡು ಮೂರು ಬತ ಪರ ಬದ್ನಾರು ಮಂಗಮ್ಮಯ್ಯ ಕಾಮ್ selagay sampai biaya ke mantai hanya nonton por ngapain ngalah mantai yadi mantai pan mantai Cikar dari saya. Ya diandu
चांदाकेर आत्रमुरा यादिगे बहान दिशांते तक बच्चर कोल मंता ಈಗ ದಿಸರ್ಸಲೆ ಅಲ್ಲೇ ಕೋಲ್ ಮಂತ ಸಿಕಾಟಿ ಮಂತ కాబట్టి ದಿಸರ್ಸಲೆ ನೋಡಿ ಹೋಗ ಹಾನೈ ಅದೇ ಬೋರ ಬೋರ್ ತರ ಅಂತ ಇದ್ದತ ఏడు కట్టులు నన్ను ఏమైంది మామ चुडोको निर्त्यार ಊರೈ दुसरं मत ಈ ಮಾವರದ ಹೋಗ್ತಾರೆ ಈಗೇನು ಮತ್ತ ನಾಲ್ಕು ಐದು ಆತೆ ಬೇರೆ ಈಗ ಮಂತ ಯಾವತ್ತಲ್ಲ ಈಗ ಅತ್ತಂಡ ಇದು ಸಿಟಿ ಆತ चेयरमैन की मतलब कहानी बगलिंग रीतिಗೆ ಬೂಡು ಯಾದಿ ಯಾದಿ ತಲ್ಮಲ್ಲ ಈಗ ವಾಸಿ ಪೂಜೆಗೆ ವಲ್ವೀರ चांदकार ಈಗ ಶಿವಲಿಂಗ ಮತ್ತ नी ನಂದಿ ಮತ್ತ ಮಲ್ಲ ಶಂಕರ ಪಾರ್ವತಲ್ ಮತ್ತ ಮಲ್ಲ ಬೆಂಗಿ ಹನುಮಂತಲ್ ಮಂತ ನಾಗೋಬಲ್ ಮಂತ ಇದನ್ನ ಬೆಂಗಿ ಪೂಜೆ ಕೀಸಿ ಮಲ್ಲ ಗಿಟಲಿಂಗಿ ಮಲ್ಲ ಮುಂದೆ ಮುಂದೆ ಮಂತಗೊಂಡೆ ಪೇನ್ ಗಡ ಇನ್ನು ಪೆರ್ಸಪೆಂದ ಶಿವಲಿಂಗ ಮತ್ತ ಮಲ್ಲ ಬೆಂಕಿ ನಂದಿ ಮತ್ತ ಈ ಗಿಡಲ್ ಬದಲ್ ಕಿತ್ತರ್ಕಿ ಇವರು ಗೌಡರು ಬೋರು ತೆಲುಗುರು ಇವ್ರ ತಗಿ ಕವಲ ಹಂದಕಾಕೊಂದು ಗುಟ್ಟ ಮಂತ ಅದು ಗುಟ್ಟ ತಗೋಬೋತೆ ಓಸಿ ಕುನಿನ್ಕೆ ಆಗ ಊರು ಪೂಜಾ ಪತ್ರ ಕೀಸೆ ಮಂತಿರ ಊರ್ಗಿರಾಗ ಮಸ್ತ್ ಸರಿ ಮುರಿ ಟೆಣತೆ ಊರಾಗ ಏನಕ್ಕೆ ತಾನ ಇಂಚೆ ದಮ್ ಕೀಸೆ ಮಂತೆ ರೈಟ್ इनके मम्मटू चांदेकर आत्रमुन आत्रम राजु आत्रम राजु कಟ್ಟಡಲಾದು ತಮ್ಮ ಹೀಗೆ ಮಹಾದೇವಲ್ ಮಂತ ಹನುಮಂತಲ್ ಮಂತ ನಾಗೋಬಲ್ ಮಂತ ತೆಕೆ ಮೊದಲು ತೇನ್ಗೆ ಮೊದಲು ಪೆರ್ಸಾ ವಿಗ್ರಹಕ್ಕೆ ಮತ್ತ ಡಗುಕು ಮತ್ತು ಇನ್ಕೆ ಅವಕ್ಕೂ ಬೋರೋ ದುಸರು ಬೋತೆ ಎಗೆಟಲು ಗುಟ್ಟ ಉಪ್ಪೆರ್ಸ ಗುಟ್ಟ ಮಂತ ಅಸಲಿ ತೆಗರುಂದಿ 100 ಮೀಟರ್ಸ್ ಮಂದవచ్చు ಬೂಡ್ನಲು ಪೊರೋ ಎಗೆಟಲು ಸೂಡ್ತೆಕೆ ಮೊತ್ತ ಗುಟ್ಟ ದಿಸ ಅಂತ 4 ದಿಸ ಅಂತ ಇಚ್ಚೋರು ಡಗುರು ಮಾವ ದೇವಸ್ಥಾನ ಮತ್ತ ತೊಲ್ಲೆ ಇನ್ಕೆ ಗಿರೆ ತಾಕ್ಷರೇನ್ ಮಂತ ಬತಿ ತೊಲ್ಲೆ ಬತಲ್ ಮತ್ತೆ ಇನ್ವಾಲು ಇನ್ಕೆ ಸೆಲ್ಲೆ ಬತಿ ಇನ್ಕೆ ಮಾವರು ಆತ್ರಂ
ರಾಜು ಕಟುಡಾಲ್ ಇಂಕೆ ತಾನ ಮಹಾದೇವನ ನಾಗೋಬನ ಹನುಮಂತನ ಹೀಗೆ ವಾಸಿ ದೇವ ನಿರುಸಿ ಉದ್ಬತ್ತಿ ನಿರುಸಿ సెందూరు సమితి పేందును సీసి అనే మలెద నారెలు డారి ಬೇಲಿ ಹೀಗೆ ಓಚಿ ಪೇಂದುನು ಹೀಗೆ ವಾತೂರು ಬಚುರೆ ಹೀಗೆ ಮಂತರು మా ఊరు ఊరిగిరే ಹೀಗೆ ವಾಸಿ ಕಾಲ್ ಕರ್ತಾರೆ ಹೀಗೆ ಸೂಡ್ತೆಗೆ ಮಾಕು ಹೀಗೆ ಗುಟ್ಟ ತಗಮಂತ ಬಂಡ ತಗಮಂತ ಗುಟ್ಟಗಿರಿ ಆಯೋಬತ್ತಿ ಬಂಡ ತಗಮಂತ మొత్తం బూట్నల్తే పురయోనాల్ బండమంత ಆಗ ಫಸ್ಟ್ ಸೂಡ್ತಿಟ್ ಆಗ ಯಾದಿನ ವಾಲ್ಮಂತ ಯಾದಿ ತಗ ಏಡು ಕಟೋಲ್ಕ್ನ ನೋಡಗಿರೆ ಎವೋ ಅಚ್ಚೊಡ್ಡಗುರು ಯಾದಿಮಂತ ಚಾಂದೇಕರ್ ಆತ್ರಮುರ ಇನ್ಕೆ ಮೊಮ್ಮಟ್ಟಿಗೆ ವಾತುಮಿಗೆ ಮಹಾದೇವನ್ಗ ವಾತಂ అని నాగోబన్గా హనుమంతన్గా ಇದು ಬಂಡತಾಗ ಹನುಮಂತ ರೈಟ್ डोंडर मरा गे मन तक पेन पुट्टा ये पेन गाड़ा भी मामूली नमोटी जागा पीटे बांध के हम पुनक ना नमोटू बसलो बसतो किसी वाट चालू मना वो चालू मना ठीक बात ये बात की आंदनी
ಇದು ಪೇನ್ಗಳ ಅಂದ್ರೆ ಪುಟ್ಟಿ ಬಣ್ಣಕ್ಕೆ ಪೇನ್లో పుడిచేది బూడి మత్తే అతికి వాసి పొరవ మాత్రం పేన్ గడతగా పేన్ మా పెద్ద పేన్లు తుండి పూజ పూర తుంగే మనకి ఇంక బతాలు బేను బాతాయి చూరుకు చూడికి సిచ్చో చూడిద్దరు లేకపోతే పేందాయి జాగా అందు భూమి ఊరయ్య అందు సంది బతి మాకు ఇంక బతాలు వెడిలకు తోలే ఈయన మంతరాక పేన్కి చూడద కాడికి వాసుకున్నాం తుంగే మంతం మంతం పేన బాన్ బేని మనకి చూడిండు బతింగి మాత్రం మిచ్చు జన బిమాన్ తెరికి సందిర్ तेरे बदले नीन की तकिन मो कहान तेरान पेन मा पाए मायरे तेके तानु आशीर्वाद मा कायना ಇದು ಇಂಗ್ರ ಚಂದ್ರಕಾರ್ಕನ ಪೇನ್ ಗಾಡ ಅಂದಿದ್ದು ಹೀಗೆ ಪೇನ್ ಚಂಚಿಕೆ ಇವಲ್ ಮಲಗೆ ಸಂಧಿ ಈಗೇನ್ಕೆ ಇವಲ್ಲ ಅಂದು ಇದಕ್ಕೆ ಬಾನಿತೆ ತೊತ್ತಲ್ ಬಿಡಿಲ್ ತಾಕು ಸೇವಾ ಆಶೀರ್ಮಂತ್ರಿ కాబట్టి మౌడ్గిరికి 20-25 साल నెల ఆశీర్మంతము విడిల్కి వ్యక్తంగా వేకును మౌడ్గిరికి వాసి తాకు శీర్మంతము నారిల్ గో శీర్మంతం పూజాంకి శీర్మంతం ಇದಕ್ಕೆ ಮಂತ ಚೋರ್ ಶಿವ ಬೇಂಗೆ ಪಾಲಗೂರು ಇನ್ವಲ್ ಪೂರ ಮಾವೈ ಭೂಮಿ ಅಂದು ಜಾಗ ಅಂದು ఇది మాకు ఇంకే బతల్గిరికి అనబతి గవర్నమెంట్ మాకు ఉంది మాకు సీసీ వాటర్ అనేది మా వినంతి మంత ಚಾಂದೆಕರ್ ಆತ್ರಮುರ ಪೆರ್ಸಾಪೆಯಿಂದ ಇದಕ್ಕೆ ಪೇನ್ ಗಡತಾಗ ಹೀಗೆ ವಾತಂ ತನ್ನ ಆತ್ರಂ ರಾಜು ಕಡಲ್ ದೇವನರಿಸಿ ಉದ್ಬತ್ತಿ ಆನೆ ಸಂದೂರ್ ಇದೆ ಪೇನ್ ಗಡತಾಗ అని డోండ్ರೆ మరం ಅಂತ ಹೀಗೆ ಮರ ಪಡನ ಡೋಂಡ್ರೆ ಮರಂ ಅಂತ ಇದಕ್ಕೆ ತೊಲ್ಲೆ ಪೆರ್ಸಾಪೆಯಿಂದ ಹೀಗೆ తాను సౌరికీసి ఇగే బతల్ కీవాల్ కార్యక్కేసి తర్వాత పేన్ ఆత్ పజ పేన్ ఇతకే 2-3 రోజుకు బచ్చం రోజుకు బచ్చం ఆత్ పజ పేన్ దును తాను జాగ్రత్తగా తాను ಚೊಕೊಟ್ಕೀಸಿ ಇರುವಲ್ ಜಾಗ ಅಂದು ಇದಿಗೆ ಮೊತ್ತಂ ಸಾಫ್ ದಿಸ್ಸರ್ ಮಂತೆಗೆ ಬೂಡ್ ಬೆಹೆ ಮೊತ್ತಂ ಬಂಡಾಯಿ ಮಂತ ಈಗ ಬರೋ ವಾತೆಗೆ ಬೆಹೆ ಮಸ್ತು ಚೊಕೊಟ್ ಸಾಫ್ ಜಾಗ ಮಂತ ಇದು ಆಕೆ ನೆಲೆಂಜನಿ ಪೋಡ್ದು ಇದು ಡೋಂಡ್ರೆ ಮರ ಇದು ಚಾಂದೆಕರ್ ಆತ್ರಮರ ನೇಟಿಗೆ ವತನ್ ವಾಡತಾಗ ಮೋಟ್ ವಾಸಿಗೆ पूजा की सर मनते केक जोड़ की परल भाई रत्तु भाई अत्रम राजु कटोडన్నారు ಕಟೋಡೆ अच्छा